ಇದು ನಮ್ಮಲ್ಪ ನಾಲ್ ಇರ್ಲು ಇಲ್ಲ. ಅಂದು. ಮತ್ತೆ ಈರು ಬುಳಿಯಾರ್ ಪೊಯ್ಯೆ ಉಮೇಶ್ ಶೆಟ್ರನ ಮಗೆ. ಮಗೆ ಐರ ಪುದರ್ ಪನ್ಲೆ. ಮನ್ವಿತ್ ಶೆಟ್ಟಿ. ಈರ ಉತ್ತಮ್ ಶೆಟ್ಟಿ. ಉತ್ತಮ್ ಶೆಟ್ರ್. ಈ ಇರುತ್ತ ಪರಿಚಯ ಮಲ್ಪಲಿ ಇಂದು. ಒಂದು ಬೋಲಿಯಾರ್ ಪೊಯ್ಯೆ ಕಾಜಿ ಎಂದು. ಕಾಜೆ ಪಂಡ ಒಂಜಿ ಒಂಜಿ ಕಣ್ಣು ಮಾತ್ರ ಅಂದೆ, ಕಾಜೆ. ಅಂದೆ. ಬೋಳಿಯಾರದ ಕಾಜೆ. ಕಾಜಿ. ಬೇತೆ ಎಂತ ಪಾರುಟುಲೆನ ಇಂಚ? ಇತ್ತು ನಾಲ್ ಬರುಟುಲ್ಲೆ. ಒಂಜಿ ರಡ್ಡ್ ವರ್ಷ ಕರಿಂಡು ಕಾಣ್ತದೆ. ರಡ್ಡ್ ವರ್ಷ ಕರಿಂಡು ಇತ್ತ ನಾಲ್ ಬರುಟುಲ್ಲೆ. ರಡ್ಡ್ ಮೆಟ್ಲ ಗಿಡ ಉನೇರು ಬಿಡ್ರೆ ತೂತು ಜಂಕುಲು. ಒಂಜಿ ರಡ್ಡ್ ಸತಿ ಬಿಡ್ತಾ ಗಿಡ ಏರ? ಗಿಡ ಏರ ರಡ್ಡ್ ಮೇಟ್ಲ. ಆಪುಂಡು. ಗಿಡ ರಡ್ಡ್ ಮೇಟ್ಲ. ಎಂಚ ಬಾರದೆ? ಶೋಕ್ ಬಾರ್ವೆ ರಡ್ಡ್ ಮೇಟ್ಲ ಬಾರಿ ಟಚ್ ಆದ್ ಬಾರ್ವೆ. ಅಂಡ ಕುದಿ ಮಂತ ತೂಡು ಬಲ್ಲಡ್ ಗಿಡ ಆವಡೊಂದು ನಾಯಡ್ ಗಿಡ ಅದಿಜಿ. ಬಲ್ಲಡ್ ಗಿಡ ಅದಿಜಿ. ಜನ ಬಲ್ಲಡವರ ಗಿಡ ತೂಡು ಎಂಚ ಬಾರ್ವೆ. ಅಂಚ ಎಂಚ ಇಂದು ಸ್ವಭಾವ ಬರಂತೆ. ಒಂತೆ ಜೋರ್ಲಿ ಅನ್ನೆ ಅನ್ಪಿ ಹೊಸ ಜಾಸ್ತಿ ಗಿಡ ಅಜ್ಜಿ ಜಾತಿ ಅಂಚ ಅಂತೆ ತಿಂದು ನಾವು ಅಂತೆ ಪೊಡಿ ಕೊಬ್ಬುಂದು ಪನ್ಪೆ. ಅಂಚ. ಮತ್ತೆ ಎಡ್ಡೆ ದತ್ತನ ಸರಿ ಅವ. ನಾನು ದತ್ತದ ಗಿಡ ಅನ್ನಾಗ ಅಂತ ಸರಿ ಆಪುಂಡು ಬೊಕ್ಕ ಸೀದಾ ಆಪುಂಡು. ಈ ರಡ್ಡ್ ಮೂಜಿ ಕೂಟ ಕೊಣತಿನ ಆತೇನೆ. ಹಾ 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 ಅಂತ ಉಲಾಯ ಇತ್ತುಂಡು. ಹಾ ಹಾ ಇತ್ತ ಈ ಒಡೊಂದು ಗಿಡ ಜೊತೆ ಮಲ್ಪೆರೆ ಜೊತೆ ತೂವೊಂದು. ಮನ್ಪೊಡಾತು ಅಂತ ನಾಲ್ ಪರೋಟ ಅಂತ ಮಲ್ಲ ಸೈಜ್ ಕಂಜಿ ಅಂಚ ತೂವೊಡು. ನಂದು ಎರಡು ಸೀನಿಯರ್ ಇರುತ್ತೆ ಲೆಕ್ಕ. ಮಲ್ಲ ಸೈಜ್ ಉಂಡು. ಅಂದ ಅಂದ. ಗಿಡ ರಡ್ಡ್ ಮೇಕ್ಲ ಆಪುಂಡು. ಹಾ ಹಾ ಅಂಚ ಒಂಡ್ಲಂಜಿ ಬುಟ್ಪುಣೇರು ಎಡ್ಡೇರು ಇತ್ತಂಡ ಆರು ಪಾಡ್ ತೂಕ ಅಂದ್. ಬಲ್ಲಡವರ ಗಿಡ ಒಡೊಂದು. ಹ್ಮ್ ಹ್ಮ್. ಕೊಂಬು ಮಾತ ದಾಲ್ ದೆಪ್ಪಾದಿಜಿ ನನ್ನ. ಕುಟ್ಟಿ ಮೋಡೆ ಅದೇ. ಕೆಲವು ಪೆತ್ತ ಪುದರ್ ಬರೋದೀಪ ನಿಕ್ಲೆ ಚಿಂಟು ಒಂದಿದ್ದಾರೆ. ಎಂಕುಲ್ ಪಂಡ ಎಂಕುಲ್ ಸುರು ವೇಣೂರು ಪತಂಬತ್ತೀನಿ ವೇಣು ಭರತೇರ್ನ ಕಂಜ. ನಿಜವಾದ ನಮ್ಮ ಎನ್ನ ದೋಸ್ತೇರಿ ಭರತ್ ಜೈನ್ ನಿತ್ಯರು ವೇಣೂರ್ದಾರ್. ಆರು ಬಾರಿ ಪ್ರೀತಿ ಕೊಡ್ತಾನೆ ಇರುವೆ ಅಂತ. ಚಿಂಟು. ಚಿಂಟು. ನಾವು ಮೂಲ ಪಾತ್ರ ಚಿಂಟು ಅಂದೀನಿ ಆರಡ ಎಲ್ಲೇ ಕಂಜಿ ಪಾರವಾಡಂದನ ಕಂಜಿ ನಾವು ಪಾತ ಬರ್ತೀನಿ ಅರೆ ಈರ್ ಪಾತಂ ಪೋಲೆ ಮನುಷ್ಯನ ಪಂಡದು ಆರು ಕೊರ್ತನ. ಕಂಜವು ಅವು ಇಲ್ಲಿ ಬಾರಿ ಪುದಾರ ಬರ್ತದೆ ಅರೆಗ್ಲ ಪುದಾರೆ. ಬರ್ತನೆ ಇರು. ಅಂದು ವೇಣೂರು ಬರ್ತನೆ ಇರು ವೇಣೂರ್ದು ಯಾನ್ ಪಾತ ಬರ್ತನೆ. ಆರು ಪೈರ್ ಹಿಡ್ದು ಕಾಣುತ್ತೆ. ಆರು ಪೈರ್ ಹಿಡ್ದು ಕೊಣತ ಸಾಂಕನ. ಆರು ಎನ್ನ ದೋಸ್ತಿಯಾರು ಆರು ಕೊರ್ತನೆ ಇರು. ಓಕೆ. ಬೋಲಿಯಾರ್ ಪೊಯ್ಯದ ಬೈರೆ ಅಂದು. ಒಂದು ಮೋಡು ನಮ್ಮ ಸಾಲೆತೂರ್ದ ಸಾಯ್ಬರ್ನ ಪಂಜರಗೋಡಿ. ಪಂಜರಗೋಡಿ. ಒಂಜಿ ವರ್ಷ ಆಂಡ್. ಲೈಕ್ ಪಾರೊಂದುಲ್ಲೆ ರಡ್ಡ್ ಮೇಟ್ಲ ಬುಡ್ದು ಪಾರೊಂದುಲ್ಲೆ. ಗಿಡದಾರ ನಮ್ಮ ಪುದರ್ಡ. ನಮ್ಮ ಬುಡ್ದಾರ ಗಿಡದ ನರಿಂಗ ಮಾತ ಗಿಡದ ಬುಡ್ದು ಪಾರೊಂದುಲ್ಲೆ ದಂಡೆ ಬರಿಯ ಪಾರೋಡು ಮಾತ್ರ. ಹ್ಮ್ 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 ಶೋಕ್ ಎಡ್ಡೆ ಪಾರದೇನ? ಲೈಕ್ ಪಾರೊಂದುಲ್ಲೆ ರಡ್ಡ್ ಗಿಡ ಉಣ ಕಂಜಿ ರಡ್ಡ್ ಮೇಟ್ಲ ಪತೊಂದಾಂಡ. ದಂಡೆ ಬರಿಯ ಪಾರು ಏತ್ಲ ಪಾರು. ಹ್ಮ್ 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 ಇದು ತೋಡು ಇತ್ತೆ ಪರು ಕದಲ್ತು ರಡ್ಡು ಪರುಟುಲ್ಲೆ. ಅಂಚ ಮೂಡ್ ಜಾಸ್ತಿ ಗಿಡ ದಿಜ ಪರು ಪಾರ್ದಿಜಿ ಪಂಡ. ಇತ್ತೆ ಪರು ಪಾಡಿ. ಜನ ಬರ್ಪಿ ವರ್ಷ ರೆಡಿ ಆಪುಂಡು ನಾನು. ತೋಡು ದಾದ. ವಾ ವಿಭಾಗದ ಗಿಡಪ್ಪನ ಅಂದೆ. ನಾಡ್ದು ಎಲ್ಲಿ ಇಟ್ಟು ಸುರು ಕುದಿ ಮನ್ಪುನಿ. ಬೊಕ್ಕ ಬಲ್ಲ ಮರದಿದ್ಲ ಕುದಿ ಮನ್ಪೆರುಂಡು ಬೊಕ್ಕ ಎಂಚ ಸೆಟ್ ಆಪುಂಡು Set ಅಂಚ ಆಪುಂಡು. ತೂಕ ಅಂದ್. ಇದು ಈ ಏರ್ಕು ಮುಲ್ಪೈಪ್ನ ಏರು ಜತೆ ಹಾಪುಂಡ ಅತ್ ನಮ್ಮ ಎಂಕುಲು ಒಂಜಿ ಏರು ಸುರುಕೆ ದೆತ್ತೊಂದಿತ್ತ. ಮ್ಯಾಂ ಕಂತದ ಒಂತ ಸಾಮಾನ್ಯ ಒಂಜಿ ಏರು ಕಂತಿತ್ತ ಶೋಕ್ ಪಾರ್ದಿತ್ತ ನಾನು. ಬೊಕ್ಕ ಬೊಕ್ಕ ಸೆಟ್ಟಿಂಗ್ ಆಯ್ಜಿ ಅಂಚ ಮೂಡಿತ ಗುರುಪುರದ ಕಂಬ್ಲಡ್ ಒಂಜಿ ಏರು ಸೆಟ್ಟಿಂಗ್ ಆದ್. ಅಂಚ ಐನಿ ಇವರು ದೆತ್ತೊಂದೈತೆ. ಉಂಡಿತ್ತು ಅಂಚ ಬರ್ಪಿ ವರ್ಷ ಪ್ಲಾನ್. ಫಸ್ಟ್ ಗೆ ತೈತೆ ಕುದಿ ಮಲ್ಪಾರ್. ಕುದಿ ಆಯ್ ಜನ ಬೇತೆ ಬೊಕ್ಕ ಆಪ್ಷನ್ ಆಪ್ಷನ್ ಅಂಚ. ಓಕೆ ಓಕೆ. ಅಂಚ ತೋಡು. ಬೈರೆ ಅದೇ. ಅಂದ್ ಎಂಕ್ಲೆಗ್ ಒಂಜಿ ಹೋಪ್ಸ್ ಉಂಡು ಬೇಣ ಮಿತ್ತ್. ಇನ್ನೆಂತ ಪುದರ್ ಏರ್ದಿದ್ದೀನಿ ಬೈರೆ ಐತೆ. ಇಂದು ಪಂಡ ಎಂಕುಲೇ ದೀನಿ ಪಂಡ ಎಂಕ್ಲು ಮೂಲು ನಮ್ಮನ ಭೈರವೇನ ಭೈರವನ ಶಿವ ಕಲ್ಲುಂಡು. ಭೈರವ ಪಂಡ ಒಂಜಿ ಅಂದೆ. ಕೈಕಂಜಿಲೆಗ್ ಒಂಜಿ ಭೈರವನ ನಂಬಿಕೆ ಜಾಸ್ತಿ ಉಂಡು. ಪಂಡ ಕೈಕಂಜಿಲೆಗ್ ದಾಲ ಅಂಡ ಭೈರವ ಜಾಸ್ತಿ ಪರಕೆ ಮನ್ಪೆರ್ ಇಂದು ಮನ್ಪೆರ್. ಅಂಚ ಒಂಜಿ ಭೈರವನ ಆಶೀರ್ವಾದ ಪಡು. ಒಳ್ಳೆ ಕಂಜಿ ಐತೆ. ಒಳ್ಳೆ ಕಂಜಿ. ಸರಿ ಸರಿ. ಭೈರ ಅಂದ್. ಓಕೆ ಓಕೆ ಪಾಪ ಒಳ್ಳೆ ಐತೆ ಸದ್ಯ. ಆಯ್ತು ಸದ್ಯ ಪಾಪಲ್ಲೆ ತೊಂದರೆ ಬೊಕ ಬಾರಿ ಮೋಕೆ ಕೊಂಡಾಟ ಮಾತ. ಬತ್ತೆಂಡ್ಲ ಪೂಜೆ ಒಂದು ಗೊಬ್ಬು ಒಂದು ಪೂಡಾಡ ಇಜ್ಜಿ ನಾಯನೆ ಬತ್ತದ ಕೊಂಬುಡು ಕುಟ್ಟುದು ಲಿಪ್ಪು. ಅಂಚ ಪೂರ ಮಲ್ಪೆ. ಅಂಚ ಹ್ಮ್ ಹ್ಮ್ ಗೊಬ್ಬುಡು ಪಾತೆರೋಡಾಡ. ಹಾ ಹಾ ಸರಿ ಸರಿ. ಪೋಲಿಯರ್ ರಾಜಿ ಅಂದ್. ಒಂದು ಮುರಾಣಿ ದೆತ್ತ ಒಂದು ರಡ್ಡ್ ತಿಂಗೊಲ್ ಆಯಿನತೆ. ಒಂದು ಲಾಸ್ಟ್ ಕಂಬ್ಲ ಬೈರ ಪಾಡ್ದು ಗುರುಪುರ ಕಂಬ್ಲ ಕುದಿಮನ್ನ ಬಾಷು ಪಾರ್ಂಡ್ ಟೈಮಿಂಗ್ ಪಾಡ್ದು. ಇಂದೆಲ್ಲ ಒಲ್ಪಡು ಬರ್ತೀನಿ. ಇಂದು ನಮ್ಮ ಬೋಲೆ ಪಾಣೆಲ ಸರಿ. ಇದನ್ನ. ಹ್ಮ್ ಹ್ಮ್ ಪಜೀರ್ ಪಾಣೆ. ಪಜೀರ್ ಪಾಣೆಲ. ಅಂಚ. ಅಂಚ ಪರು ಪಾಡ್ದಿಜಿ ನಲ್ನ ಪರು ಪಾಡೋಡಾತಿ. ಅಂದ್ರೆ ಶೋಕ್ ಪಾರೊಂದುಂಡು. ಜೀವಡ್ ಮತ್ತೆ ಎಡ್ಡ ಒಂದುಂಡು ಅಂತ. ಅಂಚ ನಿರೀಕ್ಷೆ ಉಲ್ಲ ರೀ. ನಿರೀಕ್ಷೆ ಉಲ್ಲ ಒಂಜಿ ನೇಮ್ ಬುಡಿಯರ್ಲ ಆಪುಂಡು ಗಿಡಾರ್ಲ ಆಪುಂಡು. ಅಂಚ ಅದು ಎಂಚ ಸಟ್ಟೆ ಆಪುಂಡು ಅಂಚ ಮನ್ಪೆರ ಆಪುಂಡು ನಂಕ್. ಸರಿ ಸರಿ. ಇದು ತೋಡು ಬಾಲಕಂಜಿ. ಅಂತ ಅಬ್ಬಾವಡ ಪೂರದಲ್ಲ. ಇತ್ತೆ ರಗಾಲಿಜ್ಜಿ ಪಾಪಲ್ಲಿ. ಅಂದ ಅಂದ. ನನ ತೋಡು. ಹಾ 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 ಮತ್ತೆ ಕೊಂಬು ಮಾತ್ರ ಮುಟ್ಟ ಅದು ಅಂತ ಈಗ ಪಾರ್ ಅಂತ ಸಮಸ್ಯೆ ಉಂಟು. ಕೊಂಬು ಮಾತ್ರ ದೆಪ್ಪನ ಸರಿ ಆವು. ಪೊಯ್ಯೆ ವೀರೆ ಬಂದು. ವೀರೆ. ವೀರೆ ಇಂದು ನಮ್ಮ ಪೊಯ್ಯತ್ತ ಬೈಲಿಡುದು ಕಂತಿನ ಕಂಜಿ ಎಂಗುಲು ಬೇತೆ ಒಂಜಿ ಏರು ತೂಯರೆ ಅಂದ್ ಪೋತೀನಿ. ನಾನು ಅಲ್ಪ ಎಂಗ್ಲೆ ಒಂಜಿ ಬರಿತ ಇಲ್ಲಡ್ ಒಂಜಿ ಸೈಬರ್ ಬತ್ತ ಎಂಗುಲು ಒಂಜಿ ಕಂಜಿ ಉಂಡು ಬಂಡಿ. ಅಂಚ ಎಂಕುಲು ತೂಯೆರೆ ಬಂಡ ದೆತ್ತೊಂಡ್ರೆ ಬೇತೆ ಏರು ಪೋಯಿನಿ. ದೆತ್ತೊಂಡ್ರೆ ಇನ್ನೇನು ಪೋತಿನಿ ಬೇತೆ ಏರು. ಐನು ಬಿಡುದಿನ ಅಂತ ಬರ್ತದೆ. ಇಂದು ಎಂಕ್ಲೆ ಖುಷಿ ಆಂಡ್ ಮಸ್ತ್ ತೂದು ಬಾರಿ ಪೊರ್ಲು ಇತ್ತು. ಇಂಚ ಖುಷಿ ಆದ್ ನೆನ್ಗಂತ. ಬೊಕ್ಕ ಬೈರನೊಟ್ಟಿಗೆ ಪಾರ್ದ್ ಒಂಜಿ ರಡ್ಡ್ ಕುದಿಮಂತ ಐಟ್ಲ ಬಾರ್ ಶೋಕು ರಡ್ಡ್ ರಡ್ಡ್ ಮೈಟ್ಲ ಗಿಡ ಏರ. ಅಂಚ ಬಾರ್ ಶೋಕ್ ಪಾರ್ನ್. ಇಂಚ ತೂಡಿ. ಹಾ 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 ರಡ್ಡ್ ಮೆಟ್ಲ ಗಿಡ ಏರ. ಓಕೆ ಓಕೆ ಸ್ವಭಾವಡ್ಲ ಅಲ್ಲ. ಇಜ್ಜಿ. ಇದು ಪರಟು ರಜೆ. ಉಂಡಾ ಇತ್ತೆ? ರಡ್ಡ್ ಪರಟು, ರಡ್ಡ್ ಪರಟು. ಒಂದು ರಡ್ಡ್ ಪರಟು. ಓಕೆ ಓಕೆ ಹಾ. ನಿಯಾರ್ಡ್ ಮಾತ ಕೂತಿಟ್ಟು ಬಾರ್ಶೋ ಪಾರ್ದಿತ್ತು. ಹಾ, ಏಪ ಸದ್ಯ ಮಲ್ತಾರ ಕುದಿ ಅತ್ತ ಅಪಗ? ಇಜ್ಜಿ, ಅಪಗ ಮೂಡು. first ಬಾರ್ಶೋ ಪಾರ್ದಿತ್ತು. ಕಂಬಳ ಮುಗಿ ಕೂಡ್ಲೆ ಬುರಣಿದ. ಇಜ್ಜಿ ಇಜ್ಜಿ ಸುರುಕು ಇಜ್ಜಿ. ಸುರುತ ಜೋಡಿ ಆಯನ. ಹಾ ಹಾ ಬೈರನ ಸುರುತ ಜೋಡಿ. ಇಂಚ ಬೊಕ್ಕ ಪರುಪಾಡಡ್ ಇಂದ್ ಕಾತಿನಿ ಎಂಕುಲು. ಹಾ, ಹಾ. ಪರುಪಾಡಿ ಈ ವರ್ಷ ಪೂರ ಗಿಡ ಪೂರ ಒಂತೆ ರೆಸ್ಟ್ ಉಪ್ಪಾಡು. ನಮ್ಮ ಚಿಂಟು ನಾಕುಲು ಉಪ್ಪುನಾಗಲ ಇತ್ತೆ ಮೂಲಿ. ಚಿಂಟುಡ ಬಾರಿ ಪ್ರೀತಿ. ಬಾರಿ ಪ್ರೀತಿ ಅಪ್ಪ. ಆಯೆ ಓಲೆ ಪೋಯಿ ಐತೆ ಅವು ಪೋಂದಿತ್ತು. ಇತ್ತೆಲ ಹೊಸ್ಮಾರು ಪೋಂದಿದ್ದೆ. ಅಂದ ಅಂದ ಹೊಸ ಟೀಮ್ ದೊಡ್ಡ. ಟೆಂಟ್ ಬರ್ತದೆ. ಟೆಂಟ್ ಹಾಗೆ ಆಯಿರ್ತೊಟ್ಟಿಗೆ. ಅತ್ತಲೆ ಬಾಗಲಕೋಟೆ. ಹಾ, ಬಾಗಲಕೋಟೆ ದೇವಲ್ಲಿ. ಹುಟ್ಟುದು ಬಲತ್ತೀನಿ ಮತ್ತೆ ಮೂಲಿ. ಹೇಗ ಅನಿಸ್ತದೆ ನಮ್ಮ ಕಂಬಳ? ತುಳು ಬರ್ತದ? ಸ್ವಲ್ಪ ಸ್ವಲ್ಪ ಬರ್ತದ. ಬರ್ಪುಂಡ? ಬರ್ಪುಂಡ? ಬಾಗಲಕೋಟೆದಾರಿ ಇದು. ಎಂಚ ಇದು ಕಂಬಳದ ಬಗ್ಗೆ ದಾದ ಅವನುಂಡು ಇರಿಗೆ ಸ್ವಲ್ಪ ತೂದು? ಕಂಬಳ ಬಂಡದ ಅದೊಂದು ಗೊತ್ತಿಜ್ಜಂದ್. ಅರ ಅನ್ನ ಲೆತಂಬೋದು. ಎಂಚ ಊರ ತೋಷ್ಪದ ಊರು ಪಂದ್ ಊರು ಕೊರ್ದು ಬೊಕ ಇತ್ತೆ ಊರು ಗೊತ್ತಾತುಂಡು. ಬರಿ ಶೋಕು ಮಾತಾಡಿ. ಸುಮಾರು ವರ್ಷ ಅಲ ಅಂದ್. ಸಾಧಾರಣ ಏತ್ ವರ್ಷ ಒಂಜಿ ಆಯ್ತು? ಇಡೇ ಬತ್ತದ ಒಂಜಿ ಸುಮಾರು ವರ್ಷ ಅಂದ್. ಪತ್ತು ವರ್ಷ ಆಂಡ್. ಎಲ್ಲೆ ಪತ್ತು ವರ್ಷ ಆಂಡ್. ಅಕಲ್ನ ಪೇರೆಂಟ್ಸ್ ಪೂರ ಬಂಡ. ಆ, ಮೂಲೆ ಅದು. ಪೇರೆಂಟ್ಸ್ ಪೂರ ಮೂಲೆ. ಇಲ್ಲ ಇಲ್ಲ ಮಿತ್ತದ ಇಲ್ಲ. ಹಾ, ಹಾ. ಸುಮಾರು ಸುಮಾರು ವರ್ಷ ಆಂಡ್. ಯಾನ್ ಪುಟ್ಟು ದೂರ ಬಲ್ತಿನ ಊರು ಮೂಲಿ. ಹಾ, ಹಾ. ಅಂಚ ಕಂಬಳ ಕಂಬಳ ದುಂಬು ದಾದ ಅಂದ್ ಗೊತ್ತಿಜ್ಜಂದ್. ಖಾಲಿ ಒಂಜಿ ಏರು ಪಾರುಂಡು ಒಂದು. ಅತ್ತೆ ಒಂಜಿ ಗೊತ್ತಿತ್ತು. ಬೊಕ ಅನ್ನ ಮೇಕ್ಲ ಅಣ್ಣನಕ್ಲು ಊರ ಲೆತ್ತೊಂಬೋದು. ಅಬ್ಬರು ಗೊತ್ತಾಯ್ನಿ. ಹಾ, ಹಾ. ಅಣ್ಣನಕ್ಲು ಬೊಕ ಶಾಲೆ ಪೋನಾಗ ಲೆತ್ತೊಂದಿಜ್ಜಂದ್ ಶಾಲೆ ಉಂಡು ಒಂದು. ಅದು ಶಾಲೆ ತಪ್ಪಾದ್ ಯಾನ್ ಬರಂದಿತ್ತೆ. ಆರ್ ಫೋನ್ ಒಂದ್ ಲೇಜಿನೆಲ್ಲ ಯಾನ್ ಬರಂತೆ ತೂಯೆರೆ ಅಂದ್. ಹ್ಮ್, ಹ್ಮ್. ಅಂಚ ಅಂಚು ಅಂಚ ಎಡ್ಡೆ ಅನುಭವ ಉಂಟು. ಇಂಟ್ರೆಸ್ಟ್. ಹಾ, ಅವೇ ಒಂಜಿ ಅಭ್ಯಾಸ ಕೊರ್ಲೆ ಒಂಜಿ ಚಾನ್ಸ್ ಅತ್ತೆ. ಒಳ್ಳೆ ಓಡಿಸಿ ಎಡ್ಡೆ ಮೆಡ್ಲ್ ಎಲ್ಲ ಮಲ್ಪಲೆ ಏನ್ರಿ. ಹೌದು, ಓಕೆ, ನಮಸ್ತೆ ಅಮ್ಮ. ಪನ್ಲೆ ನಿಖಲ್ನ ಇರ್ನ ಹಸ್ಬೆಂಡ್ ಆರ್ನ ಬ್ರದರ್ ಇತ್ತ ನಿಖಲ್ನ ಜೋಕುಲುಲ್ಲ ಕಂಬಳದ ಒಂಜಿ ಇಂಟ್ರೆಸ್ಟ್ ಎಂಚ ಇಡೆ ಮುಟ್ಟ ಜರ್ನಿ ಐತ ಬಗ್ಗೆ ಈರ್ನ ಅಭಿಪ್ರಾಯದ ಆಯ್ತಾ? ಅಭಿಪ್ರಾಯ ಅಂಕುಲು ಬೊಡ್ಚಿಂದೆ ಅನ್ಪಿನಿ. ಮಾತಾಗಡೆ ಬೋರ್ಡ್ ಪನ್ಪೇರು ಪೋಯ್ಕೋ ಬೊಡ್ಚಿ ಪನ್ಪೆ. ಎಂಕುಲು ಬೊಡ್ಚಿಂದೆ ಪಂಡ ಪೊಕ್ಕದ ಖರ್ಚು ಜಾಸ್ತಿ, ನಮ್ಮ ಉತ್ಪತ್ತಿ ಖರ್ಚು ಮನ್ಪುನ ಅಂಚಿತ್ ನಮ್ಗೆ ಇಜ್ಜಿ ಐಕ್. ಅಂಚಾದ್ ಬೊಕ್ಕ ಅಂಡಲ ಪುದರ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಬೇತೆದಲ ಅಂದ್ ಅಂದ್ ಪ್ರಾಬ್ಲಮ್ ಅಂದ್. ಇಜ್ಜಿ. ಪೂರೆರ್ಲ ಸೇರ್ದ್ ಮನ್ಪುವ ಬೇಲೆ. ಇರ್ಲ ಮಲ್ಪರು ಬೊಡ್ಚಿ ಪಂಡಲ ಮಲ್ಪರು. ಆರೆ ಮನ್ಪುಣಿ. ಬೊಕ್ಕದಾಯ್ತ ಬೊಡ್ಚಿನ. ಆರೆ ಹುಡುಗ ಕೊರ್ಪುಣ ಬೈ ಬಾಟ್ನ ನೀರು. ಒಕ್ಕಡೆ ಬೊಡ್ಚಿನ ಮನ್ಪುನ ಮಾತ್ರ. ಎರು ಕಂತ ಒಂಜಿ ಇಲ್ಲಡೆ ಎತ್ತಿ ಬೊಕ ಎಂಕ್ಲೇರ್ ಜಾಸ್ತಿ ಮೋಕೆ ಆರೆ ಮನ್ಪುಣಿ ಆರೆ ತೂ ನಂತ. ಬತ್ತಿ ನೇಟ ಮಾತ್ರ. ಬೊಡ್ಚಿ ಬಣ್ಣ ಬೋರ್ಡ್ ಅಂತ. ಅವು ಚಿಂಟುಲ್ನ ಬಾರಿ ಕಂಬಳಗ್ ಮೋಕೆ ಹಿಡ್ದು ಅಂತಾರೆ ಆಗ್ಲ ಕಂಬಳ ಆರು ಬುಡ್ದು ಬಂಡ. ಪೋಯ್ ಅಕುಲು ಪೋಪೆರ್ ವಾರ ವಾರ ಕಂಬಳ ಪೋಪೆರ್ ಅಪಗ ಏರ್ಲ ಬೊಕ್ಕ ಯಾನೆ ಮನ್ಪುವ. ಅಂಚ ಈರ್ ಪೂರ ಅವು ಆಯ್ತಾ ಏರ್ಲ ಇಲ್ಲಡೆ. ಬೇಲೆ ಪೂರ ಮಲ್ಪಾರು. ಹ್ಮ್ ಹ್ಮ್ ಈತ್ ಪೂರ ಹಾ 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 ಹಾ, ಈತ್ ಪೂರ ಸಾಧನೆ ಮಲ್ತೇರು ದಾದ ಮನ್ಪಾರು ಸ್ವಲ್ಪದ ಪೋಯಿನ ಇರ್ಲಿಲ್ಲ ಮೆಡ್ಲ್ ಪೂರ ಮಲ್ತೇನೆ. ಮಂತದ. ಹ್ಮ್ ಹ್ಮ್ ಅಂಚ ಈರ್ ಪೂರ ಕಂಬಳಗ್ ಬರ್ಪಾರ? ಕೈತಲ್ದ ಕಂಬಳ ಊರ ಬರ್ಪಾರ? ಕೆಲವು ಕಂಬಳ ಬರ್ಪ ಕೈತಲ್ದ ಜಪ್ಪುಗ್ ಬೋತ ಅನ್ನ ಬೊಕ್ಕ ನರಿಂಗಾನ ನಾವೂರು ಪುತ್ತೂರು. ಅಲ್ಲ. ಕೆಲವು ಕಂಬಳ ಬೋತ. ಅಂಚ ಖುಷಿ ಉಂಟು ಅಂಚ ಅಂಡ? ಖುಷಿ ಉಂಡು ಅಂಚ. ಎಡ್ಡೆ ಎರ್ಲು ಎಡ್ಡೆ ಅಪ್ಪ ತೊಂದರೆ ಇಜ್ಜಿ ಎಂಕ್. ಇಲ್ಲ ಸಾಂಕಿದ ಎರ್ಲು ಮೆಡ್ಲು ಮಂತದ ಈ ತೊಟ್ಟು ಪೂರ ಎರ್ಲುಲ ಒಂಜೊಂಜಿ ಮೆಡ್ಲು ಮಂತದ. ಮಲ್ತದ. ಹಾ, ಹಾ, ಹಾ. ಅಂಚ ಖುಷಿ ಉಂಟು. ಸರಿ ಅವಮ್ಮ, thank you. ಜನಕ್ಲ ಸೊಲ್ಮೆಲು. ಒಂಜಿ ಸುದೀರ್ಘ ಇತಿಹಾಸ ನಿಕ್ಲೆಗ್ ಅಂಡ ನಿಕ್ಲ ಇತಿಹಾಸನು ನಮ್ಮ ವೀಕ್ಷಕರಿಗೆ ತೆರಿಪದ ಕೊರಿಯರು. ನಿಕ್ಲೆಗ್ ಜಾಸ್ತಿ ಮೆಟ್ಲ ಆವಂದೆ ಇಜ್ಜಾಂಡಲ ಮುಲ್ಪಡ್ದು ಪೋಯಿನ ಎರ್ಲು ಮಸ್ತ್ ಮೆಟ್ಲು ಮಲ್ತದ. ಮಸ್ತ್ ಮೆಡ್ಲ್ ಮಲ್ತ. ಅವು ಒಂಜಿ ಬಾರಿ ಖುಷಿ. ಅಂಚ ನನಾದ ದಾಯೆ ಇಂಚನೆ ಪಂಡ ನಮ್ಮ ಒಂಜಿ ಪುದರ್ ಒರಿದ್ಂಡತ್ತೆ. ಅಂದ್. ಅಂದ್ ಅಂದ್. ಮಾತೆರ್ಲ ಪನ್ಪೇರು ಬೋಳಿಯಾರ್ ಪೋಯ್ಯದ ಏರು. ಅಂದ್ ಏರು ಅಂದ್ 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 ಅಂದ್. ಅಂಚ ಇಂಚನೆ ನಾನಾದ್ ಕಂಬಳ ಕುಟ ಕೊಡುಗೆ ಕೊರೊಂದಿಪ್ಲೆ ಎರ್ಲ ಕಟ್ಲೆ ನಾನಾದ್ ಮೆಡ್ಲ್ ಲಾವಡ್ ಶುಭ ಆವಡ್. ಧನ್ಯವಾದ. ಇರೆಗ್ಲ ಮಸ್ತ್ ಧನ್ಯವಾದಗಳು. ಇರೆ ಅಲ್ತದ ಇಡೆ ಮುಟ್ಟ ಬತ್ತದ ಎಂಕ್ಲೆನ ಸಂದರ್ಶನ ಮಂತದ್ದು. ಎಂಕಲ್ನಾಲ ಒಂಜಿಂದು ಒಂದು ಮನ್ಪುಲೆ ಓರಿವಿಲೆ ಮಂತಾರ್ ಒಂದು ಮಂತ್ ಎಂಕಲ್ನಾಲ ಒಂಜಿ ಪುದರ್ ಮಂತ್ ಇರ್ ನನಾತ್ ಇರ್ನ ಚಾನೆಲ್ಡ್ ನನಾತ್ ಇಂದು ಬತ್ತದು ಇರ ಇರ್ನ ಚಾನೆಲ್ ಆಯ್ನಾತ್ ಅಭಿವೃದ್ಧಿ ಆವಡ್. ಮಸ್ತ್ ಸೊಲ್ಮೆಲ್ ರಡ್ಡ್ ಜನಕ್ಲ. ಧನ್ಯವಾದ. ಓಕೆ.